ಹಾಯ್ ಇಂಕಲ ಮೆಹಂದಿದ ಪೂರ ಪ್ರೋಗ್ರಾಮ್ ಆಡೆ ತುದಿಪ್ಪರ ವಿಡಿಯೋ ಅಂಚನೆ ಇನಿ ನಾನು ಬೈಂದರ್ ಪಿದಡೊಂದಿಲ್ಲ ನಡು ಒಂಜಿ ದಿನ ಗ್ಯಾಪ್ ಉಂಡು ಅಂಚ ಪಿದೆದ ಪೂರ ಸೌಂಡ್ ಇಗ್ನೋರ್ ಮಲ್ಪಲೆ ಮುಲ್ಪ ಟ್ರೈನ್ ಪೋಂದಿಪ್ಪುಂಡು ಅಂಚ ಮಸ್ತ್ ಸೌಂಡ್ ಆಪುಂಡು ನಿಕ್ಲೆಗ್ ಸೌಂಡ್ ಕೇಂದಿಪ್ಪು ಅಂಚೈತೆ ಅನ್ನು ಬೈಂದರ್ ಪಿದಡೊಂದಿಲ್ಲ ಇದು ಬೈಂದರ್ ಪೋದು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ನನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಉಲೈ ಉಲೈ ಇದಿಲೆ ಒಂದಿನ ಮೀನ್ಲೇನ್ ಪೂರ ತುಲ್ಲೆ ಮಸ್ತ್ ಸಮಯ ಅಂಡಾತಿತ್ತು ಒಂದೆ ಸೈಡ್ ಬೊಕ್ಕ ಎಂಕುಲು ಆನೆ ಬಯ್ಯಡ್ ಪಾನಿಪುರಿ ತಿಂಡ್ರೆ ಪೋಯ ಏತ್ ಫ್ಲೇವರ್ದ ಪಾನಿಪುರಿ ಉಂಡು ತುಲೆ ಒಂದು ಶ್ರೇಯನ ಟ್ರೀಟ್ ಇತ್ತು ನಿಂಗೆ ತಲೆಗೆ ಪಾನಿಪುರಿ ತಿಂಡ್ರೆ ಪೋಯಿ ಪಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಇತ್ತು ನಂದು ನಿಕ್ಕುಲು ಅಲ್ಪಲ್ಲ ಇಂಚ ಇತ್ತಂಟ ಅವರ ಟ್ರೈ ಮಾಡ್ತಿಲೆ ಹಾಯ್ ನಾನು ಏನೇನು ಮೆಗ್ದಿನಿಲ್ಲಕ್ಕೆ ಬರೋದಿಲ್ಲ 4 ಬರಕು ಮತ್ತೆ ಇಂಕಲು ಟ್ರೈನ್ ಪೂರ ಬರ್ತದೆ ಅನ್ನ ಬಿಲ್ಡಿಂಗ್ ಜವಲಿಲ್ಲ ನಾನು ಅಲ್ಲ ಇಲ್ಲಕ್ಕೆ ಹೋಗಿಲ್ಲ ಮಧ್ಯಾಹ್ನದ ಹೊಣಸು ಲಂಚ್ಗೆ ಕೊಲಿನಿ ಹೋಟೆಲ್ ಪೋಂದಿಲ್ಲ ಪೂರ ಫ್ಯಾಮಿಲಿ ಊರುಡು 5 ದಿನಗಳು ಟೆಂಪಲ್ ಬೈದನಿ ಬೋರೋಲಿಗೆ ಬುರ್ಗಲಿ ವೆಸ್ಟ್ ಮಾರ್ಕೆಟ್ ಆಗೋಣ ಅಂಚಂಚು ಶಾಪಿಂಗ್ ಮಾಡ್ಬೇಕು ಬೊಂಬೈ ಬೈದಿನ ಲೆಕ್ಕ ಬಂದೆ ನೆಡ್ದುಂಬಿ ಅನ್ನೋ ಒಂದು ಮಾರ್ಕೆಟ್ದ ವಿಡಿಯೋ ನಿಗನೊಟ್ಟಿಗೆ ಶೇರ್ ಮಲ್ದೆ ಕೂಲಿ ಮಸ್ತ್ ಕಮ್ಮಿ ಪ್ರೈಸ್ ಪೂರ ಪರ್ಚೇಸ್ ಮಲ್ಪರಿಗೆ ಹಾಕೊಂಡೆ ಪಕ್ಕ ಆನೆ ಬಯ್ಯಡ್ ಎಂಕುಲು ಎನ್ನ ಗಾರ್ಡನ್ ಟೀಮ್ದಾಗ ನಟ್ಟು ಮೀಟ ಅವರೇ ಪೋದಿತ್ತ ಸೊ ಮಾತೇರು ತಿಕ್ಕದಿತ್ತು ಜರಂಕಲೆ ಕೆಲವರೇ ತಿಕ್ಕೇರು ಅನಿ ತಕ್ಕತುಲೆ ಮಸ್ತ್ ದಿನೊಡ್ದು ಬೊಕ್ಕ ನಿಕಲೆಗೆ ತುವರು ತಿಕ್ಕೇರು ಬೊಕ್ಕ ಆಯ್ತಾ ನೆಕ್ಸ್ಟ್ ಡೇ ಎಂಕುಲು ಪೋಯಿನಿ ಕ್ರಾಫರ್ಡ್ ಮಾರ್ಕೆಟ್ ಹಿಡ್ದು ಬೊಕ್ಕ ಗೇಟ್ ವೇ ಆಫ್ ಇಂಡಿಯಾಗ ದುಂಬು ಯಾನ್ ಜೋಕ್ಲೆನ್ಲೆ ತಂದು ಪೋದಿತ್ತೆ ಐತೆ ಜೋಕುಲು ಏನನ್ಲೆ ತಂದು ಪೋಯರು ಒಂದು ಪೂರ ಸ್ಟ್ರೀಟ್ ಮಾರ್ಕೆಟ್ಲೆ ಚರ್ಚ್ ಗೇಟ್ಗೆ ಸ್ಟೇಷನ್ದ ಬದಿ ಟೀಪುಂಡು ಹೆಚ್ಚಿನ ಕಲೆ ಗೊತ್ತಿಪ್ಪು ಗೊತ್ತಂತಿನಕ್ಕುಲು ನಿಕಲೆಗೆ ಶಾಪಿಂಗ್ ಮಲ್ಪರ ಇತ್ತಿನ ಮೂಲ ಪೋಲೆ ಬಣ್ಣ ಕುಂಟುದ ಐಟಮ್ ಮಸ್ತ್ ಕಮ್ಮಿ ಪ್ರೈಸ್ ತಿಕ್ಕೊಂಡು ಮುಲ್ಪ ಮಸ್ತ್ ವೆರೈಟಿಲ ಇಪ್ಪುಂಡು ಕಮ್ಮಿ ಪ್ರೈಸ್ಲ ಇಪ್ಪುಂಡು ಕ್ವಾಲಿಟಿಲ ಎಡ್ಡೆ ಇಪ್ಪುಂಡು ಅಂಚ ನಿಕ್ಕುಲು ಪೂರ ಬಾಂಬೆ ಪಿನಿ ಬತ್ತರಂದ ಮುಲ್ಪ ಶಾಪಿಂಗ್ ಮಲ್ಪರೆ ಪೋಲಿ ಎಂಕುಲು ನೆಕ್ಸ್ಟ್ ಕೊಲಬ ಮಾರ್ಕೆಟ್ ತೆಗ್ಲ ಪೋದಿತ್ತಲ್ ಪೆನ್ ವಿಡಿಯೋ ಪೂರ ಮಲ್ದಿಚ್ಚಿ ಎಂಕುಲು ಒಂಜಿ ವಾರಗೋಸ್ಕರ ಬಾಂಬೆ ಪೋದಿತ್ತೀನಿ
ಅದು ಜಾಸ್ತಿ ತಿರ್ಗರೆ ಆತೆ ಚೆಂಕಲೆ ಬೊಕ ಮಸ್ತ್ ಸೆಕೆಲ ಇತ್ತುಂಡು ಆ ಊರುಡ್ಲಾತೆ ಬೊಂಬಾಟ್ಲಾತೆ ಸೇಮ್ ಉಂಡು ದಾಲೆಟ್ ಪರಕೆಜ್ಜಿ ಅಂಚದ ಎಂಕುಲು ಒಂತೆ ಕಡೆಗೆ ಪೂರ ತಿರ್ಗಿದು ಬೊಕ ಗೇಟ್ ವೇ ಆಫ್ ಪೋಯ ಪಂಡ ನಮಗೆ ಮಸ್ತ್ ಕಿನ್ನೆ ಇಪ್ಪನಾಗ ತೂತಿನಾಗೆ ಆಯ್ಗೋಸ್ಕರ ಎಂಕುಲು ಪೋಯ್ನಿ ಗೇಟ್ ವೇ ಆಫ್ ಇಂಡಿಯಾದ ಪಂಡ ತುಂಬುಲ ಒಂಜಿ ವಿಡಿಯೋಡು ಶೇರ್ ಮಲ್ದಿತ್ತ ಗೇಟ್ ವೇ ಆಫ್ ಇಂಡಿಯಾದ ತೂತು ಜರ ಅಂಡ ತೂಲೆನಿಕುಲು. ಇತ್ ಕಡೆ ಪೂರ ಪೋದ ಇವಾಗ ಮಸ್ತ್ ಬಡ ಒಂದಿತ್ತಂಡು ಬಡವ್ಲ ಒಂದಿತ್ತನ ಕೆಳಗೆ ಬಾಜರ್ಲ ಒಂದಿತ್ತಂಡು ಪಂಡ ದೆಂಬು ಆತು ಜೋರುಂಡು ಅಂಚ ಬೊಕ್ಕ ಎಂಕುಲು ಎನ್ನಿ ಅವಲ್ಪಲ ಕ್ಯಾಂಟೀನ್ ಇತ್ತಂಡ ದಾದಂಡಲ ತಿನೋಡು ಪಂದ್ ನೆಕ್ಸ್ಟ್ ಎಂಕಲ್ ಒಂಜಿ ಕ್ಯಾಂಟೀನ್ಡ್ ಸ್ಯಾಂಡ್ವಿಚ್ ಗಿತ್ತಿನಿ ಶ್ರೇಯಾ ಎಂಕಲಿಗೆ ಪಂಡಿತ್ತತೆ ಅನ್ ಜೋಕುಲು ಎಂಕುಲೆ ತಂಪೋತೀನಿ ಅಂದ ಶ್ರೇಯಾ ಎಂಕಲೆ ಪೂರ ಜನಕ್ಲ ಸ್ಯಾಂಡ್ವಿಚ್ ಗಿತ್ಕೊರಿಯುಲು ಅವು ಪೂರ ತಿಂದು ನೆಕ್ಸ್ಟ್ ಎಂಕುಲು ಗೇಟ್ ವೇ ಆಫ್ ಇಂಡಿಯಾ ಪೋದು ರಿಟರ್ನ್ ಬತ್ತ. ದೆಂಬು ಇತ್ತಿನಟ್ಟು ಹತ್ರ ಅದೆಂಕ್ಲಕ್ಕೆ ಜಾಸ್ತಿ ಹೊಡಕ್ಲ ಪೋರಿಗೆ ಆತಿಸಿ ದೆಂಬುಗೆ ಪೋಪಿನೇ ಬಡ್ಚಿ ತೋಜಂದಿತ್ತಂದು ಇಂಕುಲು ಗೇಟ್ ವೇ ಆಫ್ ಇಂಡಿಯಾ ಪೋದು ಬತ್ತಿನದ್ದು ಬೊಕ್ಕ ಇಂಕಲೆ ದೀಕ್ಷಾ ಬೊಕ ದೀಕ್ಷಿತ್ ಶ್ರೇಯಾ ಬೊಕ ಸೃಜನ ಫ್ರೆಂಡ್ಸ್ಲು ಇಪ್ಪಂಡೆ ಅನ್ನಗಲಕ್ಕೆ ಸ್ಕೂಲ್ ಪೋನೆ ಎಂಕುಲು ಒಟ್ಟಿಗೆ ಪೋನಿತ್ತು ಎಂಕುಲು ಬೆಸ್ಟ್ ಫ್ರೆಂಡ್ ನಗಲಕ್ಕನೇ ಉಳ್ಳ ಅಕುಲು ಎಂಕ್ ತಿಕ್ಕರೆ ಬೈದಿತ್ತೇವೆ. ನೆಕ್ಸ್ಟ್ ಎಂಕುಲು ಟ್ರೈನಡ್ ಕೂಡ ಊರಿಗೆ ಬರ್ತಾನೆ ಊರಿಗೆ ಬಂದ ಬ್ಲಾಗ್ ಪೂರ ಮಲ್ದಿತ್ತುಜಿ ಜಾಸ್ತಿ ಜನ ಎಲ್ಲ ಇತ್ತಿಜ ಊರಿಗೆ ಬರ್ರೇಗ ಬ್ಲಾಗ್ದೆಲ್ಲ ಮಲ್ದಿಚ್ಚಿ ನಾನು ನಿಕಲೆ ಕಂಟಿನ್ಯೂ ಊರ್ದ ಬ್ಲಾಗ್ ತೋರಿಸಿಕೊಂಡು ಒಂದು ವಿಡಿಯೋ ನಿಕಲೆ ಇಷ್ಟ ಒಂಚೂರು ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಬೇಕಾ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ಲಿ. ಓಕೆ ಬಾಯ್.